ಎಂಕ್ ನಮ್ಮನ ಸಿಟಿ ಸೆಂಟರ್ ಮಂದಿಪುನ ರಿಲಯನ್ಸ್ ಮಂದಿಪುನ ಬಾರ ಸಿನಿಮಾಸ್ಡ್ ನಮ್ಮ ಚಾವಡಿ ಟಿವಿದ ಲೆಕ್ಕೊಡು ಧರ್ಮ ಚಾವಡಿ ಮೂವಿದಾಗಲ ಇಂಟರ್ವ್ಯೂ ಸೆಷನ್ ಇತ್ತು. ಸೊ ಅವೇನು ತೇಜನಿಗೆ ಆಪರ್ಚುನಿಟಿ ಕೊಡ್ತೀನಿ. ಸೊ ಒಂದಾಕಲ್ ಟೀಮ್ ದಕ್ಕಲು. ಸೊ ವೆಲ್ಕಮ್ ಟು ಮೈ ಕಾರ್ತಿನ್ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್. ಸೊ ಇಂಟರ್ವ್ಯೂ ಮಲ್ತು ಸೊ ಖುಷಿ ಆ್ಯಂಡ್ ಅಂಚನೆ ಕೆಲವು ಸೆಲೆಬ್ರಿಟಿನ ನೋಟ್ ಮೀಟ್ ಥ್ಯಾಂಕ್ಸ್ ಫಾರ್ ತೇಜ್ ಅಂಡ್ ದಿಸ್ ಬ್ಯೂಟಿಫುಲ್ ಆಪರ್ಚುನಿಟಿ ಆ್ಯಂಡ್ ಅವರ್ ವಿಡಿಯೋಗ್ರಾಫರ್ ಸ್ವಸ್ತಿಕ್ ಅವರಿಗೆಲ್ಲ ಥ್ಯಾಂಕ್ ಯು. ಎಮ್ ಸಿ So I'm very happy that I'm studying ಖುಷಿ ಉಂಟು. ಫಂಕ್ಷನ್ ಬಂದಿದೆ. ಸೊ ತುಳುಕೂಟ ಫಂಕ್ಷನ್ ಗೆಸ್ಟ್ ಅಲ್ಲಿ ಇದ್ದಾರೆ. ಸೊ ಆ್ಯಂಡ್ ಬ್ಲಾಗ್ ಕಂಟಿನ್ಯೂ ಮಾಡ್ತಾಯಿತ್ತು. ಪಾತ್ರೆ ಕಾಣಿಸಿ ನಮ್ಮೊಟ್ಟಿಗೆ ಬ್ಯೂಟಿಫುಲ್ ಇರೆಗ್ 18 19 ವರ್ಷ ಇರೆಗ್ ಹಾಂ ಅಂದ ಶರ್ 2 ವರ್ಷ ಜಾಸ್ತಿ ಬಂದೇನ ದತ್ತು ಬುತ್ರಿ ಆನ ಮೇರೆನಾ ನನ್ನ ಒಂದೇ ಬರ್ಕೊಡೆ ಆಟಿದ ತೇರು 2025 ಕಾರ್ಯಕ್ರಮ ಉಂಟು. ಇದ್ರ ಪಾಲ್ಗೊಳ್ಳುವಂತ ಕುಲ್ಲೂರು ದಿನಾಂಕ ಮಾಡ್ತಿದ್ದಾರೆ. ತುಳು ಸಂಘದ ಯುವಕರು 2 ತಂಡ ದಯವಿಟ್ಟು ಎದುರು ಪಾಲ್ಗೊಳ್ಳುವಂಥದ್ದು ಕುಲ್ಲೂರು. ಈತ ಮಲ್ಲಬಿಕೆರಾದ ಬರ್ತಿದ್ದ ಯುವಕರು ಶರಣ್ಯ ಶ್ರೇಯಸ್ MSRS ಕಾಲೇಜ್ ಶಿರ್ವ, ಅನೀಶ ಭಂಡಾರಿ ಶಿರ್ವ, ಕೃತಿ ಮೂಡುಬೆಟ್ಟು MGM ಕಾಲೇಜ್, ಅನ್ಯ ಆಚಾರ್ಯ ತ್ರಿಷಾ PU ಕಾಲೇಜ್ ಪ್ರತಿಯೊಂದು ಆವರಣ ನೀವು ತೆರೆಯುವಲ್ಲಿ ಅಡ್ಡಿ ಮನೆಯಾಗಲ್ಲ ಪುಣ್ಯಗಂಡ ತೆರೆದಿಗೆ ಒಂದೇ ಉದರದಾಗ ಒಂದು ವೈದ್ಯು ಬಳಸಿ ವೈದ್ಯತೆ ಪಡೆದು ನಮ್ಮ ಆರೋಗ್ಯಕ್ಕೆ ವಾರಿಕೆಯನ್ನು ಪರಿಣಾಮಕಾರಿ ಉಂಟು. ನೀವು ಜನಸದ ಮಾಯ ಬಸ್ಸು ಅಡ್ಡಿ ಮಕ್ಕಳಿನ ಪುಣ್ಯಗಂಡ ಕಟ್ಟಿ ತೆರೆಯುವುದೇ ಅಂಚನೆ ನಿങ്ങളೊಂದು ಜೋಕು ಉಂಟು. ಆ ಜೋಕುಳಿಯನ್ನು 2 ಜೋಕುಳಿಗಳ ಆ ವಿಚಾರ ತಿಳಿಸಿದ ಆಯ್ತ ವಿಷಯಕ್ಕೆ ಒಂದು ಆರೋಗ್ಯಗಳಿಗೆ ಹೆಚ್ಚ ಉಪಯೋಗ ಪಡಿಸಿದ ವಿಚಾರವನ್ನು ಇದು ಮಾತುಗಳಿದೆ. ಕನ್ನಡ ಭಾಗ ಸಂಸ್ಕೃತಿ ಇಲಾಖೆಯ ವೈದ್ಯರು ನಡೆಸುತ್ತಿನ ಆರ್ಥಿಕ ಕಾರ್ಯಕ್ರಮದ ವೈದ್ಯರಿನ ಕಾರ್ಯಕ್ರಮದ ಉದಿಪನದ ಲೇಸಲು ಮಲ್ಪರಿಗೆ ಗುರುಕಾರರ ಅನುಭವಕ್ಕೇನಲ್ಲ ಅಂಚನೆ ವೇದಿಕೆಗೂ ಗುರುಕಾರನನ್ನು ಪಟ್ಟನು 2 ಪನ್ನದು ನಮ್ಮ ತುಳುಕೂಟದ ಗುರುಕಾರನ ವಿಜಯಕರ್ ಶೆಟ್ಟಿ ಇಂದ್ರಾಳಿ ಮೇರೆಗೆ ಕೃತಿ ಮೂಡುಬೆಟ್ಟು MGM ಕಾಲೇಜ್, ಅನ್ಯ ಆಚಾರ್ಯ ತ್ರಿಷಾ PU ಕಾಲೇಜ್ ಕೂಟದ ಕಾರ್ಯಂತರಾಯನ ಗಂಗಾಧರ್ ಕಿದಿಯರು ಅಂಚನೆ ಪಣವದ ಪಾಲವರಾಯನ ಚೈತನ್ಯ MG ಮೂಕುಲ್ಲ ಮಿತ್ತ ಚಾವಡಿಗೆ ಬರಡು ಬಂದು ಏನಂದ್ರೆ ಮಾತೆಲ್ಲ ಜೋರ್ದ ಕೈ ತಾಟಿಗೆ ನಮ್ಮ ಜೋಕ್ಲೆ ನೆತ್ಕೊಂಡು ಬಂದು ಕೇಳಿದೆ. ಕಾರ್ಯಕ್ರಮದ ಅಂಚನೆ MGM ಕಾಲೇಜ್ದ ಕುಮಾರಿ ಕೃತಿ ಮೂಡುಬೆಟ್ಟು, ತ್ರಿಷಾ PU ಕಾಲೇಜ್ ಕಟ್ಪಾಡಿ ಮುಲ್ಪದ ಕುಮಾರಿ ಅನ್ಯ ಆಚಾರ್ಯ, SMS ಕಾಲೇಜ್ ಬ್ರಹ್ಮಾವರ ಮುಲ್ಪದ ಕುಮಾರಿ ದಿವ್ಯಾ ಇವರೆಲ್ಲ ನಮ್ಮ ಮಾತೆರನ್ನ ಪರವಾದ ಕೃತಿ ಮೂಡುಬೆಟ್ಟು ನಮ್ಮ ಒಟ್ಟಲ್ಲಿರು ಅರೆಗೂ ವೀಣಾ ಎಸ್ ಶೆಟ್ಟಿ ಮೇರು ಬತ್ತದು ನಮ್ಮ ತುಳುಕೂಟದ ಪದುಕುರೈನ ಅನುರಾಧ ಮೇರು ಬತ್ತದು ಶಾಲ್ ಪಾಡ್ದು ಬಚ್ಚಿರ ವಜ್ಜೆ ಕೊಡುದು. PU ಕಾಲೇಜ್ದ ಭಾವನಾ ಒಲ್ಲೇರು ಅರೆಗೂ ರೂಪಶ್ರೀ ಮೇರು ಎತ್ತಲು ಪಂಪಿನವನು ನಮ್ಮ
ಈ ತುಳು ಸಂಘದ ಜೋಕ್ಲೆಗ್ ತಿರಿಪಾತು ಕೊರೆಗುಲ್ಲ ನಮ್ಮ ಪೆರಿಯಕ್ಲೆಗ್ ಪ್ರಕೃತಿದ ಬೋಣಾಯನತ್ತು ಜ್ಞಾನ ಕುತ್ತೋಡು ನಡಪು ನಂಚಿನ ಆಟಿದ ತೀರ್ಲು 2025 ಲೇಸು ನಮ್ಮ ತುಳು ಸಂಘದ ಜೋಕ್ಲೆನ ಅಮೃತ ಹಸ್ತುಡು ಓದಿಪನಾಂಡು ಮಾತುಕಲೆಗಳ ನಮಸ್ಕಾರ ವೇದಿಕೆದ ಮಿತ್ತಡಿಪ್ಪು ನಂಚಿನ ಬಿಮ್ಮೆರೆ ಅಂಚನೆ ಎದುರುಡುಕುಲ್ದಿ ನಂಚಿನ ಮಾತ ಹಿರಿಯರಿಗೆ ನಮಸ್ಕಾರ ಇಸೆಯರೆಗಲ ಪಾತಿರ ಕೀನುನಾತು ಪುರ್ಸೊತ್ತಿಜಿ ಮಾತಕ್ಲ ಡಿಸ್ಕಷನ್ ಉಳ್ಳೇರ ಸೊ ಮಾತಕ್ಲ ಕಾಣೆ ಬೇಗ ಲತ್ತು ಬಾರಿ ಪೊರ್ಲು ದಾಟಿ ಮಂತ್ ಕನದರ ಸೊ ಅವನಿಗೆ ತಿನರೆ ಕೊಂಚ ಮಾತ್ರ ಬಾಕಿ ಸೊ ಇನ್ನಿತ ದಿನ ವಿಶೇಷದಾದ ಪನ್ನಗ ಆಟಿದ ಲೇಸದ ಬಗ್ಗೆ ಜೋಗುಳ್ಳಕ್ಕೆ ಏನೊಂದಿಲ್ಲ ಕವು ಬಾರಿ ಖುಷಿ ಆಗ್ತಿದ್ದ ಈ ಪನ್ನಗ ಯಾರು ಇಂಚನೆ ಬೋದೇನ ಪಪ್ಪಡಕ್ಕೆ ಎಂಡೆ ಪಾಪ ಆಟಿದ ಬಂಕದ ಇಂಚಂದೆ ಚೂರು ಬಲ್ಲೆ ಬಂಡೆ ಎಂಕ್ ದಾದಿಟ್ಟು ಮಾಡಿದ್ದು ಯಾನ್ ಜಾಲಿ ಕಣ್ಣಾಡು ಗೊಪ್ಪೊತ್ತ ಇರ್ತೀನಿ ಬಂಡೆ ಇಂದೇಸ ಯಾನ್ ಗೂಗಲ್ ಇಂದಟ್ಟು ಪೂರ ನಾಡುಂಡ ಅವೊಂಜಿ ಮುಂದೆ ಹೇಳುದಲ್ಲ ಒರಿಯನ ಅನುಭವಕ್ಕೆ ಎಂಡ ಎಡ್ಡತ್ತ ಬಂದು ಇಂಚನ ಅಮ್ಮ ಪಪ್ಪಡಕ್ಕೆ ಅದೆಲ್ಲ ಕಾಲಿ ಬಂಚೆ ಎಂಕು ಜಾಲಿ ಕಣ್ಣಾಡು ಗೊಬ್ಬೊಂದೇ ಇರ್ತೀನಿ ಮಾಡಿದ್ರು ಸೊ ಇಂಚನೆ ವಿಚಾರ ಏನು ಬರ್ನಾಗ ನಮಗ್ ಆಟಿ ಬಂದಾಗ ಸಂಘದ ದಿನ ಮಾತ ಬಂಡೇರಿ ಆಂಡ ಇತ್ತೇಕ ಆಟಿ ಬಂದಾಗ ಖುಷಿ ಆಗ್ತದೆ ಬಂದಾಗ ಇಂಚ ಆಟಿದ ಊಟ ಮಾಡ್ತಾರೆ ನಮಗೊಂದು ಒಟ್ಟ ಒಂಜಿ ತೆಲಿಗೆ ಗಮ್ಮತ್ ಇಟ್ಕೊಂಡತೆ ಅವೊಂಜಿ ಖುಷಿದ ದಿನ ಬನ್ನಲಿ ಅಂಚಿನ ಆಟಿದ ವಿಚಾರದಲ್ಲಿ ಕೆಲವು ಪಂಡೇರ ಐಟೊಂಚಿ ಬರ್ಪು ನಾವು ಕೂಲೆ ತನ್ನದಿವಿ ಅವೊಂಜಿ ನಮ್ಮಪ್ಪ ನೋಡಿ ದಾಯ ಪನ್ನ ತೂದಿಪ್ಪದ ಒಂಜಿ ಪೋಸ್ಟ್ ಬಾರಿ ವೈರಲ್ ಆಗಿರ್ತೇನೆ ಈದ್ ವರ್ಷದ ಆಣುಕೊಲೆಗೆ ಈದ್ ವರ್ಷದ ಪೊಣ್ಣುಕೊಲೆ ಬೋಡಿರ್ತೇನೆ ಎಂಕಲ ಕಾಂಟ್ಯಾಕ್ಟ್ ಮಾಡ್ಕೊಲೆ ಬಂದು ಒಂಜಿ ವಿಚಾರ ಒಂಜಿ ಟೈಮ್ ಬಾರಿ ವೈರಲ್ ಆಗಿರ್ತೇನೆ ಗಾಯ ಬಂದಾಗ ಜೀವಸ್ತಿ ಮಕ್ಕಳಿಗೆ ಪೊಣ್ಣು ತಿಕ್ಕುಜಿ ನನ್ನ ಕುಲೆ ತೆಗ ತಿಕ್ಕುಣ ಅಂದ ಸೊ ಒಂದು ಕುಲೆ ತಗೋದಿಗೆ ಹೆಚ್ಚ ಒಂಜಿ ಏನಪ್ಪ ಅಂದಾಗ ನಮ್ಮ ಒಂಜಿ ವಿಶೇಷವಾದ ಆಚರಣೆ ಒಂದೊಂಜಿ ಒಂಜಿ ವಿಶೇಷ ಆಚರಣೆ ಬನ್ನೋದೆ ನನ್ನಲಾಂತ ಪನ್ನೋಡಾಟ ಆಟಿದ ಬಗ್ಗೆ ಎಂಚಿನ ಬಂದಾಗ ಎಂಕಲ್ನ ಹಿರಿಯ ಕುಲಿಗೆ ನೋಡು ಎಂಕಲ್ನ ಅಪ್ಪೆ ಅಮ್ಮಗ ಆತು ಗೊತ್ತುಜಿ ನಮ್ಮನ ಅಜ್ಜಿ ಗೊತ್ತುಂಡು ದಾಯಿ ಬಂದಾಗ ಏರಿಕೆಂಡದ ನಮ್ಮ ಇತ್ತೆ ಫಾಸ್ಟ್ ಯುಗಟ್ಟುಲ್ಲ ನಮ್ಮ ಇತ್ತೆ ಏನಪ್ಪ ನಾವು ಮಾತಿನ ದಾಲೇಜಿ ಗೂಗಡುತ್ತುಲ್ಲ ಪೂರ ಅಂಚನೆ ಆಗ್ತದೆ ದಾಯಿ ಬಂದಾಗ ನಮ್ಮ ಮುಂಚೆ ಮೊಬೈಲ್ ತೂದು ಕಲ್ಪನೆ ಹಿಡಿದ್ರ ಒರಿಯನ ಅನುಭವಕ್ಕೆ ಏನವೇ ಮುಖ್ಯ ಆಗಿಕೊಂಡು ಅಂಚನೆ ಇನ್ನು ಏರು ಮಾತು ಆಟಿದ ಮಂದರ ಆ ಕಡೆ ಪೂರ ಹೋದ ಹೊರಗೆ ನೋಡಿ ಎಂಜಾಯ್ ಮಾಡ್ತಾರೆ ಸರ್ ಅವೇನೊಂಜಿ ಅನು ಕೇಳೋಡೆ ಅಂಚನೆ ನಮ್ಮ ಆಟಿದ ತಿಂಗೊಳ್ದಕ್ಕ ಕೀರ್ತಿರಿದು ಬರ್ಸ ಅನ್ಕೊಂಡೆ ಜೋರ್ ಬರ್ಸ ಅವ್ದೆ ಜೋಕ್ಲಿಗೆ ರಜೆ ಕೊರೋಣ ಬರ್ಸ ಉಂಟುಂಡು ನಾವು ಒಂದು ವಿಶೇಷ ಮನೋಲಿ ಅಂಚನೆ ಎಂಕ ಆಟಿದ ದಿನ ಬಂದಾಗ ಎಂಕಲಿಗೆ ಐದ ಬಗ್ಗೆ ವಿಶೇಷವಾದ ಗೊತ್ತಿರ್ತದೆ ಆಟ ತುಂಬದ ಕುಳಿಗಳು ಯಾವ ಕುಟ್ಟಿದರಿಗೆ ನನಗೆ ಯಾರು ಬರ್ಸ ಒಂಚೂರು ಬರೋದಿರ್ತದೆ ಅದನ್ನು ಪುಟ್ಟ್ಯ ಈ ದಿನ ಬರ್ಸ ಬರೋದು ಪುಟ್ಟ್ಯ ಅಂಚೆ ಒಂದು ವಿಶೇಷವಾದ ಕೊಡೋದಿರ್ತೇವೆ ಇತ್ತೆ ನಮಗೆ ತುಳುದ ವಿಚಾರ ಒಂಚೂರು ಕಮ್ಮಿ ದಾಯಿ ಬಂದಾಗ ನಮ್ಮ ತುಳು ಪಾತೆನಾಗ ಇಂಗ್ಲಿಷ್ ಬರ್ಕೊಂಡು ಆಯ್ತು ಕನ್ನಡ ಬರ್ಕೊಂಡು ನಮ್ಮ ಭಾಷೆ ಮಿಶ್ರಿತ ಆಗ್ತದೆ ಸೊ ಅಂಚಾದ ನಮ್ಮ ತುಳುನೊಂಚೂರು ಉರಿಪಾಗ ಎಲ್ಲ ಕನ್ನಡ ಮೀಡಿಯಂ ಕಲ್ತದೆ ಇಂಗ್ಲಿಷ್ ಮೀಡಿಯಂ ಕಲ್ತೀನಿ ಇಂಗ್ಲಿಷ್ ಮೀಡಿಯಂ ಕೋರ್ಸ್ ಬಂದ್ಬಿಡ್ತಿ ವಿದ್ಯೆ ಮುಖ್ಯ ಆಯ್ತೊಟ್ಟಿಗೂ ನಮ್ಮ ಏನೇ ಮಿತ್ತುಕೊಂಡಲ್ಲ ನಮ್ಮ ಸಂಸ್ಕೃತಿ ನಮ್ಮ ಸಂಸ್ಕಾರದ ನಮ್ಮ ಉರಿಪಾವಡು ದಾಯಿ ಪನಗ ನಿಗುಲು ಸೇರಿದ್ದಾರೆ ಅಂಚನೆ ನಮಗ್ ಗೊತ್ತಾವಡಾಂಡ ನಮ್ಮ ಪೀಳಿಗೆಗಳ ಗೊತ್ತಾವಡು ದಾಯಿ ಪನ ಇತ್ತೆ ನಿಕ್ಕಲು ಪಣ್ಣು ಕೊರ್ಪಿನಕ್ಕಲು ನಮ್ಮ ಜೋಕ್ಲೆ ನಮ್ಮ ಪನ್ನೋಡಾಂಡ ನಮಗ್ ತೆರೆಯೋಡೆ ಆಪುಳು ಪನ್ನೋಡಿ ಅಂಚನೆ ಬಾರಿ ಹೋದ ಅಟ್ಟಿಲ್ ಮಲ್ದಿನ ಅಂಚನೆ ನಮ್ಮನ ಕಾಡೆ ಬೇಗ ಲಕ್ಕದ ಅಟ್ಟಿಲ್ ಮಲ್ದಿನ ಪೊಂಜನಕಲಿ ಒಂಜಿ ಸ್ವಲ್ಪ ಮೇಲೆ ಬಂತೆ ಪಾಪ ಆತ ಬೇಗ ಲಕ್ಕದ ಅಟ್ಟಿಲ್ ಮಲ್ತದ್ದು ಬಾರಿ ಕೊರ್ಲಾದ ಬೈಬೇರೆ ಅವಧಿ ಖುಷಿ ಅಂಚನೆ ಆಟಿದಿನ ಬಂದಾಗ ಅದು ಪಡ್ಲೆಕ್ಕನೆ ಆಟಿದಿನ ಬಂದಾಗ ನಾನು ಮೇಟೆ ಸುರುಕೊತ್ತು ಯಾಕ ಆಟಿಡೊಂದು ದಿನ ಎಲ್ಲರ ಜಿಲೆಪ್ಪುಲೆ ಅದೇ ಎಲ್ಸಿ ಮಲ್ಪರಿ ನಾನು ಬೇಗಡೆ ಬಂದಿದ್ದೀನಿ ಮನಗೆ ಅವಧಿ ಖುಷಿ ಆಟಿಡೊಂದಿದ್ದೀನ ಮಾತಗಳಿಗ್ಲ ಆಟಿದ ಬಂಗ ಪುಡ್ಚಿ ಆಟಿದ ಒಂಜಿ ಏನ ಜ್ಞಾನ ಪಂತನ ಏನೋ ಉಂಡ ಮಾತಗಳಿಗ್ಲ ತೆರೆಯಡು ಮಾತಗಳಿಗ್ಲ ದೇವರ ಎಡ್ಡೆ ಮಲ್ಪಡ್ಪನೊಂದು ಸುರುಕಾದ ಇನ್ನಿತ ಒಂಜಿ ದಿನ ಎಂಕಲೇನೊಂಜಿ ಅತಿಥಿಯಾದ ಲೇದರು ಈ ಒಂಜಿ ಅತಿಥಿಯಾದ ಲೇದಿನಕ್ಕೆ ಎಂಕಲೊಂಜಿ ಕೆಲವೊಂದು ಪುಸ್ತಕ ಇದನ್ನ ಕೆಲವೊಂದು ಗೂಗಲ್ ಕೆಲವೊಂದು ನಾಡ್ದು ಆಟಿದ ಬಗ್ಗೆ ಒಂದು ಚೂರಾಣಲ ತೆರೆಯೋಂಡ ನನ್ನಲಾತ್ ಇಂಚಿನ ಅವಕಾಶ ಕೊರುಂಡ ನನ್ನಲಾತ ವಿಚಾರಲೇನು ನಮ್ಮ ತೆರೆಯೊಂದಲ್ಲಿ ಪನ್ನೊಂದು ಬೊಕ್ಕರ ಮಾತಗಳಿಗ್ಲ ನಮಸ್ಕಾರ ಲಾಸ್ಟ್ ಹುಡುಗ ಮಾತ ಮೊಬೈಲ್ ಒಂಚೂರು ಬಿಸಿ ಉಳ್ಳಾರೆ ಚು ನಮ್ಮೊಂದು ಜೈ ತುಳು ನಾಡು ಪನ್ಕನ ಒಂಜಿ ಓಕೆ ಆಯ್ತಾ ರೆಡಿ ಉಳ್ಳಾಗತ್ತ ಒಂಜಿ ಜೈ ತುಳು ನಾಡು ಗಟ್ಟಿ ಕಲ್ಕುಗ ಅದೃಷ್ಟ ಆಗುತ್ತೆ ಪಣುವೆ ಜೈ ತುಳು ನಾಡು ಓಕೆ 3, 2, 1 ಪತ್ರ ಒಂಜಿ ಜೈ ತುಳು ನಾಡು ಓಕೆ 3, 2, 1 ಜೈ ತುಳು ನಾಡು ಲಾಸ್ಟ್ ಕೂಡ 3, 2, 1 ಮಾತಕ್ಲೆಗ್ಲ ಸ್ವಲ್ಪ ಕಾರ್ಮಿಕರು ಕೊಲ್ಲಡು ನಡಪಾಲಿಕೊಲಿನ ನಮ್ಮ ತುಳು ಕೂಟದ ಗುರ್ಕಾರಾಯನ ವಿಜಯಕ ಶೆಟ್ಟಿ ಇಂದ್ರಾಣಿ ಮೇರೆಗೆ ಮಾತಿರನ್ನ ಪರವಾದ ಅನ್ನ ಅನುಪಸ್ಥಿತಿಗಳು ಮೋಕಿದ ಸೊಲ್ಮೆಲೆಗೆ ಸಂದಾಯಗೊಂಡಿದೆ ಅಂಚನೆ ವಿನ್ನಯಾದ ಬರ್ತದ ಆಟಿಕೂಟವು ಕೊಲ್ಲು ವಿಂಜಾಯಿನ ತುಳು ಸಂಘದ ಮಾತ ನಮ್ಮ ವೇದಿಕೆನ ತಿಪ್ಪುನ ಜೋಕ್ಲಿಗ ಅಂಚನೆ ಕಾಯಿಂತೀರ ಗಂಗಾಧರ ಕಿರಿಯೂರ್
ಪಣವದ ಪಾಲ್ದ ಚೈತನ್ಯನ ಅನುಪಸ್ಥಿತಿಡು ಅರಿಗಿಲ್ಲ ಮೋಕಿದ ತುಳುಕೂಟದ ಮತ್ತಿದ್ದು ಮೋಕಿದ ಸೊನ್ನೆ ಈ ಬರ್ತುಡು ಆಶಯ ಮತ್ತೊಂದುಲ್ಲ ಕಾರ್ಯಕ್ರಮದ ಅಕ್ಕೇರಿದ್ದ ಗಟ್ಟಕ್ಕೆ ಬರುವುದಿಲ್ಲ ಇನಿತ ಈ ಕಾರ್ಯಕ್ರಮದ ಬೈದಿನಂಚಿನ ಮಾತ ಬಿನ್ನೆರೆ ಶೆಟ್ಟಿ ಪಕ್ಕ ಜ್ಯೋತಿ ಶೆಟ್ಟಿ 2 ಜನ ಒಟ್ಟಾದ ಮುಳುಕ ಬಿಡುತ್ತಾರೆ ಸುಲತ ಜ್ಯೋತಿ ಶೆಟ್ಟಿ ಅಂಜನೆ ಕಿರಂಗದ ಪೋಡಿ ಮಲ್ಕ ಪದ್ಧತಿ ನಕಲು ಜಯಲಕ್ಷ್ಮಿ ಅಂಕ ಬಕ ಭಾರತಿ ಶೆಟ್ಟಿ ಕಿರಂಗ ಇರು ಒಡೆಗ ಪೋದಿತ್ತಾರ ಒಡೆಗ ತಿರ್ಗರೆ ಪೋದಿತ್ತಾರ ಎಂಚೊಂಡು ಅಟ್ಟಿಲ್ ಪೂರ ಸೂಪರ್ ಅನೀಶ್ ಒಳ್ಳೆರ ಹಾಯ್ ಶ್ರೇಯಸ್ ಶ್ರೇಯಸ್ ಏನೋ SMS ಏನೋ MS ಕಾಲೇಜ್ ಹುಡುಗಿಯರ ಮನದರಸಗೆ ಅಂದ ಪನೋಲಿ ಅಪ್ಪಣ ಫ್ರೆಂಡ್ಸ್ ನಿಂತ ಪ್ರೋಗ್ರಾಮ್ ಎಡ್ಡೆ ಪಾತಿರ್ದೇನೆ ಈ ಪಾತಿರ ಎಂಚ ಓಲು ಮುನಿತುಳು ಮಸ್ತ್ ಎಡ್ಡೆ ನಂಡು ಒಂಚಿದಾದ ಪಂಡ ಕುಲು ಸ್ಟೂಡೆಂಟ್ಸ್ ಇತ್ತದ ಒಂದು ಮಲ್ದೇರು ಅವೊಂಜಿ ಮಸ್ತ್ ಎಡ್ಡೆ ಆಗ್ತದೆ ಅದೇ ಖುಷಿ ಈಜಿನ ಮೂಲ ಒಂಜಿ ಗೆಸ್ಟ್ ಅದು ಸ್ಟೇಜ್ ಖುಷಿನೇ ಬೇಕಾದ ತುಳುಕೂಟದ ಕ್ಲೋಜಿ ನಿಂಜಿ ಭಾರಿ ಪೊರ್ಲುಡು ಇವೆಂಟ್ ಮಲ್ತೆ ಪೂರ ಐಟಮ್ ಬ್ಯೂಟಿ ಇರ್ನ ಉಂಡು ಸ್ಪೆಷಲ್ ಇರ್ನ ಲೇಟಾ ಹಾಯ್ ಅನುಷಾ ಶ್ರೇಯಸ್ ಹಾಯ್ ಪಣ ತಿನ್ನರೆ ಪಂದೆ ಶುರುವಾಡ್ತು ಪ್ರಾರಂಭ ಇದ್ದಳು 2 ಬಸ್ ಪಾಡುತ್ತಂದು ಎನ್ನ ಸ್ಪೀಚ್ಗೆ ಎನ್ನಟ್ಟು ಫ್ಯಾನ್ ಆದೇರ್ ಮೈದೇರು ಅಂದ ಎನ್ನ ಸ್ಪೀಚ್ಗೆ ಎಂದು ಮೇರೆ ಎನ್ನ ಕೈತಲ್ ಬರೋದಿಲ್ಲ ಕಣ್ಣಿಂಚಿ ಒಂಚೂರು ಎನ್ನ ಉಣ್ಪುನ ಪಕ್ಕ ಪಂಚರಂಗಿದ ಗಿಡ ಕಟ್ಟೆರೇಗ ಸೊ ಬುಲ್ಕ ಏರ್ ಮಲ್ದಿನಿ ಅಂದ ಪಂಡ ಏನ ಮಿಕ್ಸಿರ್ನ ಕಡೆನಾರ ಅಂಚಾರ ಅಂದ ಗ್ರೈಂಡರ್ ಮೇರ್ತಲೆ ಬುಳ್ಕದ ಓನರ್ ಎಂಕಲ್ನೂರ್ದ ಪೂರಕ್ಲೆ ಗಾಡಿ ಕಲ್ಪನ್ ಮೇರೆ ಗಾಡಿ ಕಲ್ಪದ ಗ್ರೌಂಡ್ ಪೂರ ತರೆದು ಹೋಗ್ತಾನೆ ಎಂಕಲ್ನ ಹಾಯ್ ಬಣ್ಣೆ ಎಂಚಾಡಿ ಕಾರ್ಯಕ್ರಮ ಬರ್ತದೆ ಉಂಡರ ಏನ ಎಂಚಾಂಡಿ ನಿಂತ ಕಾರ್ಯಕ್ರಮ ಲಾಯ್ಕತ್ ನೀರ್ ಪನ್ಲಿ ನಿಂತ ಕಾರ್ಯಕ್ರಮ ಎಂಚಾಂಡಿ ನಮ್ಮ ಒಂದೇ ಅಕ್ಕಿ ತುಳುಕುದ ಅಕ್ಕನ ಎಂಕ್ಲು ಅಣ್ಣನತ್ತು ಸಾಕಾರ ಸೇರಿಸಿ ಅಕ್ಕನ ಬೆಲೆ ಮಾಡ್ತೀನಿ ಬಾರಿ ಶೋಕುಡು ಗೆಂದಾಗ ನೀರು ಪೂರ ಗೆಸ್ಟಾದ್ರು ಬರ್ತದೆ ಪಾತ್ರೆ ನನ್ನ ದುಂಬಿದ ಪಿಲಿ ಈರೆ ಅಂಚದ ಈರು ನನ್ನ ದುಂಬೂರು ಬೋಡು ಈರತ್ತ ಪೂರ ಜವಾಬ್ದಾರಿಗೆ ತಂದವೆ ಥ್ಯಾಂಕ್ ಯು ನಮಕ್ ಮಾತ ಕಿನ್ನ ಪ್ಲೇಟ್ ಕೊಡ್ದು ಮೇರಿ ಈತ್ ಮಲ್ಲ ಬಟ್ಟಲು ಕಂಚಲ ಬೋಡಕ್ಕೇನು ಬರ್ ಬೇತೆ ಬೋಡಕ್ಕೇನು ತುಳುಕೂಟದಕ್ಕೆ ನಾನು ಬಂದ ಫೈನಲ್ ಅನೀಶ್ ಅನ್ನ ಮುಲ್ಪಲೆ ಫ್ರೆಂಡ್ಸ್ ಎಂಚಾಂಡ್ ಪ್ರೋಗ್ರಾಮ್ ಬರ ಶ್ರೇಯಸ್ ಎಂಚಾಂಡ್ ಕಾರ್ಯಕ್ರಮ ಬಾರಿ
ಭಾರಿ ಖುಷಿ ಆಗ್ತದೆ ಚಾನಲ್ ಆಡ ಆಲಿತ್ತೆ ಮಣಿಪಾಲಡು SSC ಡೈರೆಕ್ಟರ್ ನಾನು ತುಳು ಕೂಟಡ್ MC ಮಲ್ತಿತ್ತೆ ಏನೋ ಇಂಚ ಯೂಶ್ವಲ್ ಅದ್ಲು ಎತ್ತಿತ್ತಾರೆ ಆಟಿಡು ಒಂಜಿ ದಿನ ಉಂಟು ನೆಕ್ಸ್ಟ್ ಬಲ್ಲ ಪಂಡದು ಪಂಡಿತ್ತಾರೆ ಸೊ ಯಾನು ಪೋಪೆ ಬಂದಿತ್ತೆ ಪಣ್ಣ ಕ್ಲಾಸ್ ಇತ್ತುಂಡು ಕಂಪ್ಯೂಟರ್ ಕ್ಲಾಸ್ ಅವು ಅದು ಪೋಕ ಬಂದು ಬೊಕ್ಕ ಎಂಕ್ ಏನು ಮಲ್ತಾರೆ ಪನ್ನಗೆ MGM ಕಾಲೇಜ್ ಹಿಡ್ದು ಆರು ಮಾಡಲ್ ಉಳ್ಳೇರು ಗೊತ್ತುಂಡೆ ವಿದ್ಯಾ ಆರು ಎಂಡ ಪಣೊಂದಿತ್ತೇರು ಸ್ಟೂಡೆಂಟ್ ಅಲ್ಲಿ ಇತ್ತು ಮಲ್ಪೋನ ಅಂಚೆಂಚಪ್ಪ ವಿಷಯ ಕಾನ್ಸೆಪ್ಟ್ ಪಾತಿರ್ದಿತ್ತು ಇದಿತ್ತ ದಿನ ಕರ್ನ ಕಾಲ್ ಬರ್ತಿದ್ದೆ ನಾನು ಟ್ಯೂಷನ್ ಇತ್ತೆ ತೆರ್ಪರೆಗೆ ಆಯ್ಜಿ ಬೊಕ್ಕಾರು ಕಾಲ್ ಮೆಸೇಜ್ ಪಾಡಿಯರು ಹಿಂಗೆ ಹಿಂಚೆಂಚ ಪಂದು MGM ಕಾಲೇಜ್ ಹಿಡ್ದು ಏರಾಂಡಲ್ಲ ತುಳು ಒಂದೇ ತಕ್ಲೆ ಲೆಪ್ಪುಗ ಪನ್ನಗ ಸರ್ ನಾನು ಸೆಲೆಕ್ಟ್ ಮಲ್ತು ಕಡಪುಡ್ತೀನಿ ಗೆಸ್ಟ್ ಅದು MGM ಕಾಲೇಜಿನ ರೆಪ್ರೆಸೆಂಟ್ ಮಲ್ಪರಿ ನಾನು ಗೆಸ್ಟ್ ಅದು ಪೋತೀನಿ ಸೊ ನಮ್ಮನ್ನ MGM ಕಾಲೇಜ್ ಕನ್ನಡ ಸಂಘದ ಸಂಚಾಲಕರ ಏನಂಚಿದ್ನ ಪೂತಿ ವಸಂತ್ ಕುಮಾರ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ತುಳುಕೂಟದಕ್ಲೆಗ್ಲ ಥ್ಯಾಂಕ್ ಯು ತುಳುಕೂಟಕ್ಕೆ ಪರಿಚಯ ಮಲ್ದಿನ ಯಶೋಧ ಆಂಟಿ ಯಶೋಧಮ್ಮಗೆ ಥ್ಯಾಂಕ್ ಯು ಅಂಚನೆ ನನ್ನ ಏರ್ ಮಲ್ದಿರ ಆರು ನಮ್ಮನ ಮಾಡೆಲ್ ಅರಗ್ಲ ಥ್ಯಾಂಕ್ ಯು ಹೋಲ್ ತುಳುಕೂಟದಕ್ಲೆಗೆ ಥ್ಯಾಂಕ್ ಯು ಸೋ ಮಚ್ ಯಾನಿದಮ್ ಟೆಮ್ಸಿಪುರ ಮಲ್ತೊಂದಿತ್ತು ಆ್ಯಸ್ ಎ ಗೆಸ್ಟ್ ಆದ ತೂವರೆಗೆ ಎಂಕ್ಲ ಮಸ್ತ್ ಖುಷಿ ಆಂಡ್ ಒಂದು ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಎಂಕ್ ಏದ್ ಗೊತ್ತು ಅದು ಪಾತಿರ್ಯ ಕೆಲವೊಂದು ವಿಚಾರಲು ಮಸ್ತ್ ಜನ ಪನ್ನಾಂಡವು ಮಸ್ತ್ ಜನ ಲೆಕ್ಕೊಡ್ದು ಮಿತ್ತ ಪಾತಾಡವು ಮಿತ್ತಾದೆ ಪೊಡ್ಪಣದು ಸೊ ಥ್ಯಾಂಕ್ ಯು ಸೊಲ್ಮೇಲು ಔಟ್ಫಿಟ್ ತುಲೆ ಒಂದು ಮೀಶೋ ಹೊಡೆದಿತ್ತು ಒಂದಿನ ಟಾಪ್ ಕರ್ಟನ್ ಅಡ್ಡ ಬರ್ತದೆ ಸೊ ಕಿಬಿತಾ ಗ್ರೀನ್ ಟಾಪ್ ಈ ಸತಿ ತುಳುಕೂಟದಕ್ಕೆ ಲಿಂಕ್ಲಿಗೆ ಏನೋ ಕೊಡ್ತಾರಪ್ಪ ನನಗೆ ಆ್ಯಕ್ಚುಲಿ ನೀನು ಸಾರಿ ಪಾಡ್ನ ಇಟ್ಟಿತ್ತೆ ಜೋರು ಬರ್ಸ ಬತ್ತಿನ ಹಿಡ್ದು ಆಯ್ಜಿ ಸೊ ತುಳುಕೂಟದಕ್ಕೂ ಒಂಚು ಮೆಮೆಂಟು ಆ್ಯಕ್ಚುಲಿ ಒಂಜಿ ಮೆಮೆಂಟು ಉಂಡೆಂಡ ಮದ್ರಂಗಿದ ಉಂಡೆತ ಸೊ ನೆನಪುದ ಕಾಣಿಕೆ ಆಟದ ತಿರ್ಲು ಆ್ಯಸ್ ಎ ಗೆಸ್ಟ್ ಅದು ಪೋಯಿನಕ್ಕೆ ಸಿಕ್ಕದಂಡ ದೆನ್ ಶಾಲ್ ಪಾಡ್ದಿನಿ ಬೊಕ್ಕ ವಿಶೇಷದಾದ ಪನ್ನಗ ಗೆಂದಾಳಿ ಬೊಂಡ ಕೊಡ್ತೀರಿ ಬೊಂಡ ದೆನ್ ಏನೋ ಕೊಡ್ತೀರಿ ಪನ್ನಗ ಬಚ್ಚಿರೆ ಬಜ್ಜೈ ಕೊಡ್ತೀರಿ ಸೊ ಅವು ಖುಷಿ ಆಂಡ್ ಒಂಜಿ ಎಡ್ಡ ಎಕ್ಸ್ಪೀರಿಯನ್ಸ್ ಪನ್ನಲಿ ಸೊ ಎನ್ನ ಒಂಜಿ ಮೆಮೆಂಟೋ ಕಲೆಕ್ಷನ್ ಒಂದಿಲ್ಲ ಒಂಜಿ ಸೇರಿಡು ತುಲೆ ನೆನಪುದ ಮದುರೆಂಗಿದ ರಂಗಲ ಒಂದಿಲ್ಲ ತಲೆ ಕಲೆಕ್ಷನ್ ಎನ್ನ ಸೊ ಥ್ಯಾಂಕ್ ಯು ಇನ್ನೊಂದು ಸ್ಪೆಷಲ್ ಯಾನೊಂಜಿ ಏನಪ್ಪ ಅನ್ಪಂಡ ಯಾಪಲ ದೇವರೇ ನಂಬಲೆ ಎಡೆ ಕಾರ್ಯಲ್ಲಿ ಮಲ್ಪುಲೆ ಎಡೆ ಒಂದೇನು ಮಲ್ಪುಲೆ ಎಡೆ ವಿಚಾರ ಯೋಚನೆ ಮಲ್ಪುಲೆ ಪಣಂದು ಥ್ಯಾಂಕ್ ಯು ಸೋ ಮಚ್ ಎಲ್ಲೇ ಇದ ವ್ಲಾಗನ್ನ ಕಂಟಿನ್ಯೂ ಮಲ್ಪೆ ಸೊ ಎಲ್ಲೇ ನಮ್ಮನ ಬರ್ಡೇ 20 ತಾರೀಕಿಗೆ ಸೊ ಇನ್ನು 19 ಜುಲೈ ಎಲ್ಲ 20 ಜುಲೈ ಎಲ್ಲ ಒಂಜಿ ಇವೆಂಟ್ ಉಂಡು ಅವಳ ಒಂಜಿ ವಿಶೇಷ ಇವೆಂಟ್ ಏನಂತ ಎಲ್ಲೇ ಪನ್ಪೆ ಎಲ್ಲದ ನೆಕ್ಸ್ಟ್ ವ್ಲಾಗ್ಡ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಒಂದು ಆ ದಿನ ಕಲೆದಿನ ಅಂಚಿತ್ನ ಪಿಕ್ಸ್ ಸೊ ಒಂದು ಮೇರೆ ಅಟಿಲ್ ಮಲ್ದಿನಕ್ಕೆ ಮೇರೆಗೆ ಎನ್ನ ಕೈ ಹಿಡ್ದೆ ಅನ್ನರೆ ಮೆಮೆಂಟು ಕೊರಿನಿ ಸೊ ಒಂದು ಥ್ಯಾಂಕ್ ಯು ಪಂಡ ಮೆಮೆಂಟು ಇವಕ್ಕ ಒಂಜಿ ಪೊಂಡ ಕೊರ್ತಿತ್ತೀರಿ ಅಂಚನೆ ಶಾಲ್ ಪಾಡ್ದು ವೆಲ್ಕಮ್ ಮಲ್ದಿನ ಅಂಚನೆ ಎನ್ನ ಸ್ಪೀಚ್ ಮಲ್ಪುನದ ಒಂಜಿ ಪೊರ್ಲ ಗಂಟೆದ ಫೋಟೋ ಕಲೆದಿರು ಒಂದೇನು ಫೋಟೋ ಸೆಂಡ್ ಮಲ್ದಿನ ಯಶೋದಮ್ಮ ಮಸ್ತ್ ಥ್ಯಾಂಕ್ ಯು ಸೊ ಇಂಚನೆ ನಿಕ್ಲ ಪ್ರೀತಿ ಪ್ರೋತ್ಸಾಹ ಎನ್ನ ಮಿತ್ತು ಯಾಪಲ ಇಪ್ಪಡು ನಿಕ್ಕಲ್ಲ ಮೋಕೆ ಎನ್ನ ಮಿತ್ತು ಯಾಪಲ ಇಪ್ಪಡು ಪಣದು ಸೊ ಎಂಕಲ್ನ ಕಾತ್ಯಾನಿ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಮಸ್ತ್ ಜನ ಪಣದುಲ್ಲೇರು ನಿಕ್ಕಲು ವೀಡಿಯೋಸ್ ಕಮ್ಮಿ ಪಾಡೊಂದುಲ್ಲರು ಎಂದು ನಾನು ಕಮ್ಮಿ ಪಾಡುಜಿ ಎಡ್ಡೆ ಮಲ್ತದ ವೀಡಿಯೋಸನ್ನು ಪಾಡು ಅಪ್ಲೋಡ್ ಮಲ್ಪೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಅಂಚನೆ ಒಂಜಿ ವಿಶೇಷ ಅನುಭವನ ಪಟ್ಟೊಂಡ್ರೆ ಸಿಕ್ಕಂಡು ಸೊ ಮಸ್ತ್ ಚಿರರೋಣಿ ಥ್ಯಾಂಕ್ ಯು ಏತು ಥ್ಯಾಂಕ್ಸ್ ಪಂಡಲ ಬಾಯ್ಡ್ ಥ್ಯಾಂಕ್ಸ್ ಮುಗಿಯೊಂದೇ ಇಜ್ಜಿ ಅಂಚ ಸೊ ಪ್ರತಿಯೊಂದು ವಿಚಾರ ನಾನು ಕಲ್ಪಲೆ ಸೊ ಯಾನ್ ನನ್ನ ಕಂಟಿನ್ಯೂಸ್ ಆದ ವೀಡಿಯೋಸ್ ಪಾಡೊಂದಿಪ್ಪೆ ತೂಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ ನನ್ನೊಂಜಿ ಪೊರ್ಲದ ನೆಕ್ಸ್ಟ್ ಕಂಟೆಂಟ್ ನಿಕ್ಲೆಗ್ ತಿಕ್ಕುವೆ ಥ್ಯಾಂಕ್ ಯು